ಮಂತನ ಹೆಲ್ಪ್ಗೆ. ಅಯ್ಯೋ ದೇವ, ಕುಡದಾದ ನಾಡುನು ಅಲ್ಲಿ ದಾದಾದ ಬತ್ತ ನಾಡುನು ಅಲ್ಲಿ ಪೋರ ಮನಸ್ಸೇ ಇಜ್ಜಿತ್ತು. ಅತ್ತಿ ಅಮ್ಮ ಇರ್ಲ ಮಂದಿರ ಬತ್ತೊಂದು ಬಿದ್ದಡ್ನ ಆತಾ. ಪೂರ ವಿಶ್ ಮಲ್ದಿನಕಲೆಗ್ ಮಸ್ತ್ ಮಸ್ತ್ thank you. ಎಂಕಲ್ನ ಬ್ಲೆಸ್ಸಿಂಗ್ಸ್ ಎಂಕಲ್ನ ಮಿತ್ತ್, ಎಂಕಲ್ನ ಫ್ಯಾಮಿಲಿದ ಮಿತ್ತ್ ಇಂಚನೆ ಇಪ್ಪಡ್. ಅಂದೆ ನನಾತ್ ನಮ್ಮ ಬ್ಲಾಗ್ಸ್ ಇದು ಬರೋಂದು ಪುನೆ ಆತಾ. ಜೈ, ಹ್ಯಾಪಿ ಜರ್ನಿ ಇಂದ ಪಾಡ್ಲೆ ಗೈಸ್ ಮಾತಾಡ್ಲಾ. Hi guys, good morning. ಮಲ್ಪುಲೆ share ಮಲ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಹಲೋ ಮುಟ್ಸಂಬ್ಲಿ ಗೈಸ್, ಗುಡ್ ಈವ್ನಿಂಗ್ ಮಾತಿರೇಗ್ಲಾ. ಸಾನ್ವಿನಿ ಇನ್ನಿತ ವೀಡಿಯೋಡು ಫಸ್ಟ್ ನಿಕ್ಲೆ ವಿಶ್ ಮಲ್ತೋಲು. ಅಂಚನೆ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂದ್ಲ ಮಂಡೋಲು ಅದೇ ಸಾನ್. ಅರೆಗ ಫುಲ್ ಡೈಲಾಗ್ ಬತ್ತಿಜಿ. ಇನ್ನಿತ ವೀಡಿಯೋ ತೋಡ್ ತುಂಬ ಪಂದ್ ಏ ಪಲ್ಲಪ್ಪ, ಇನ್ನಿತ ವೀಡಿಯೋ ತೋಡ್ ಮುಂದೆ. ಲೈಕ್ ಮಲ್ಪುಲೆ. ಅತ್ತತ್ತು, ಇನ್ನಿತ ವೀಡಿಯೋ ತೋಡ್ದು ಮುಂದೆ ಪನ್ನೆಗೆ. ಇಪ್ಪನ್ನೆ. ಇರ್ ಬನ್ನಿ, ಇರ್ ಬನ್ನಿ. ಹಾಯ್ ಗೈಸ್, ತುಲೆ. ಏನೆಂತುಲಿ ಏನೆಂತುಲಿ? ಓಕೆ, ಏನಿತ್ತ ತಮ್ಮನೇಲ್ದು ಗೊತ್ತಾದಿಪ್ಪು ಗೈಸ್. ಏನಿ ಪ್ರಜ್ಞಾ ಪಿದಡ್ರೆ. ಸೊ ಹೈದ್ರಾಬಾದ್ಗೆ ಪೋಂದುಲ್ಲೇರು, ಜಾಸ್ತಿ ದಿನ ಇಜ್ಜೇರಕುಲು ಪಂಡ ಪೋಂದುಲ್ಲೇರು. ಕಾರ್ತಿಕ್ನ ಬೇಲೆದ ಒಂಜಿ ರೀಸನ್ ಇಡ್ ಪೋಂದುಲ್ಲೇರು. ಸೊ ಯಾನ್ ಇನ್ನಿತ ವೀಡಿಯೋನ ಪೂರ ಮಲ್ಪೆ ಆಯ್ತಾ. ನಾನು ಇಲ್ಲ ಪೋಡು ಇಲ್ಲ ಪೋದು ಅಲ್ತಿರ್ದು ಪ್ರಜ್ಞಾನ ಒಂಜಿ ಕಡಬುಡೋಡು. ಸೊ ಪೋಯ್ ಗೈಸ್. ಪೂರ ಮದಿಮೆ ಡಿನ್ನರ್ ಪೂರ ಮುಗಿದು, ಮದಿರಂಗಿ ಪೂರ ಮುಗಿದು, ಮದಿಮಾಲ್ ಇಲ್ಲಾಗ್ಲ ವೈದಲ್ಲ. ಮದಿಮಾಲ್ ಇಲ್ಲಾಗ ಬತ್ತದ ಅಡ್ಪರ ಸುರುವೆ. ಅಡ್ಪರ ಕಂಡಿ ಬಾಕಿಲ್ ವಚ್ಚರೆ ಪೂರ ಸುರುವೆ. ಎಂಕಲ್ನ ಮದ್ಮಾಲ್ ಹಾಕ್ಯಾರ. ಸೊ ಮಾತೆರ್ಲ ವಿಶ್ ಮಲ್ದೇರು ಪ್ರಜ್ಞಾ. ಸೊ ಅಕ್ಲೆ ಪೂರ ರಗ್ಲ. ಪೂರಕಲೆಗ್ಲ ಮಸ್ತ್ ಮಸ್ತ್ thanks. ಹಾ ಹಾ, ದಾದೆ ಗೀತಕ್ಕ ವಿಡಿಯೋ ಒಂದುಂಡು. ಹಾ, ನನ್ನ ನನ್ನ ವಚ್ಚರಿಜಿ last day of watching kitchen. ಹಾ ತುಲೆ ಬಾಲ್ದಿ ಬಾತ. ನನ್ನ ಜೂನ್ ಜುಲೈ ಆಗಸ್ಟ್ ಡತಾ. ನಮ್ಮ ನಿಮ್ಮ ಭೇಟಿ. ಹೌದು, ಇನ್ನು ಅತ್ತೆ ಮನೆಯಲ್ಲಿ ಒರೆಸುವ ಡ್ಯೂಟಿ. ಹುಲ್ ಮಲ್ತಿನೇನ ಹುಲ್ ಮಲ್ಪೋಡಿ ರತೆ. ಹಾಂ, ಅಂಚ ಬೊಕ್ಕ ಮದಿಮೆ ಅದು ಒಂಜಿ ಎಂಚ ಉಂಡು ಎಕ್ಸ್ಪೀರಿಯನ್ಸ್? ಬೊಕ್ಕ ಫಸ್ಟ್ ನೈಟ್ ದಾನಿ ಅಂಕುಲ್ ಕೊಡ್ತಿನ ಕೊಲೆ ಎಂಚೆತ್ತನು? ಅವು ಕೊಲೆ ಅಂದೆ ಅನಿಸಿದುಜಿ. ಮೊಕ್ಕಲಿ ಮಂಗನ ಕುಲಿಗೆ ಪೂರ ಗೊತ್ತಾತನ್ ಗೈಸ್, ಪೂರ ಗೊತ್ತಾತನ್. ಲಾ ಈ ಕಡೆ ಲೈಟ್ ಚಾಲು ಮಲ್ತ್ ಜೈದೇರಿ. ಪಾಪ ಪೂರ ಪುಟ್ಟು ಮಲ್ಪು ಬರ್ತು. ಹಾ ಹಾ, ಪೂರ ಅಂದ್ ಮಾರೆ ಇಜಿಂದಲ್ಲ. ಅಂಚೆ ಇನಿ ಪಿರ ಎಂಕಲ್ನ ಜೋಡಿ ಪಕ್ಕಿಲೆಗ್ ಮದಿಮೆ ಉಂಡು ಅತ, ಮದಿಮೆ ಪಯರಂಡು. ಸೊ ಇನಿ ಈ ಅಂಬರ್ ಪೂಜಮ್ಮ ಎಂಕ್ ಮದಿಮೆ ಸಾಕಾಂಡ್. ಮದಿಮೆ ತಮ್ಮನ ಮದ್ರಂಗಿ ಅಯ್ಯೋ ಅಯ್ಯೋ ಅಯ್ಯೋ, ಈ ಕೋರಿ ತಿಂದು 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 ಸಾಕಾಂಡ್. ತುಲಿ ಗೀತಕ್ಕಲ ಬರಸರ ಸ್ಟಾರ್ಟ್ ಮಂದಿರಿ. ಗೀತಕ್ಕ ಮದ್ಮೆ ದಾನ್ ಲೋಚ ಅಂತೀರ್. ತುಕ ಮೋನೆ ತುಕ ಸೀರೆ ಸೀರೆ ಕಟ್ಟೊಂದೀರ್ ನೀರು ಆಡ್ತದಾರ ಇಜ್ಜ. ಏನ್ ನಮ್ಮೇರು ನಮ್ಮೇರು ಗೈಸ್, ಕಾಂಡೆ ಫುಲ್ 5 ಗಂಟೆಗೆ ನೀರ್ ಬರ್ತದೆ ಜಾಲಗ್. ನೀರ್ ಚೂರ್ ಚೂರ್ ಒರಿದಿತ್ತು. ಮೇರ್ ಕೂಡ ಅವೇ ಸೀರೆ. ಹಾ ಹಾ, ಬೊಕ್ಕ ಅವೇ ಸೀರೆ ಮಲ್ದಿಜಿ ಅನ್ വെಚ್ಚ ಹಿಡಿತೀರ ಮಲ್ದಿಜಿ ವಿಡಿಯೋ. ಹಾ ಹಾಂಡೆ. ನೀರು ಫಸ್ಟ್ వచ్చి ಬಂತ. ಹ್ಮ್. ಆನಿದ ದಿನ ಕೊಂಚ ಬುಡ್ಚಿ ಚಂದ ಚಂದ ನರ್ಕ. ಆರ್ ಬೇಗ ಪೋದು ಬರ್ತದೆ. ಓ ಮಲ್ಪುಚಿ ಪತ್ತರ ಬಣ್ಣನ್ ಬತ್ತಿಜೇರು ಪತ್ತೊಚ್ಚು ಬಣ್ಣನ್ ಬೇಗ ಬರ್ತದೆ. ಎಲ್ಲ ನೀರು ಬರ್ತದೆ ಬುಡ್ಚಿ ಚಂದ ಚಂದ ನರ್ಕ. ಈ ಚಂದ ನಮ್ಮ ಪಕಡ ಪಕ್ಕಡೆ ಪಟ್ಟು ತಿನ್ಪಿನಿ ಅಮ್ಮನ ಕೈಗೆ. ಸಾಮೆಗ್ ಚಿಕನ್ ತಿಂದು ಫುಲ್ಲು ಹೀಟ್ ಆತಂಗೆ. ಅಂಚ ಪಪ್ಪಾಯ ಕೊಡ್ಲಿ ನಮ್ಮನೆ ಮರಟ ಆತಿನ. ನಂಗೆ ಪಪ್ಪಾಯ ಅರ್ಧ ಉಂಡು ಮೂಲ ಅರ್ಧ ಉಂಡು. ನಮ್ಮನೆ ಮರಟ್ಟು ಫ್ರೆಶ್ ಆದ ಆತಿನ ಒಂಜಿ ಪಪ್ಪಾಯ ತಿನ್ನಲ್ಲ. ನನ್ನ ಕೊರೋಡಲ್ಲಿ ಬ್ರೇಕ್ಫಾಸ್ಟ್ ಕೂಡ ನನ್ನ ಕೊರೋಡು. ಅಂಚ ಪ್ರಜ್ಞಾ ಮೊರನಿ ದಾಯದೆ ಮದ್ಮೆ ದಾನಿ ಪುಲ್ದಿನಿ, ಮೊರನಿ ದಾನಿ ಮದ್ಮೆ ದಾನಿ ಪುಲ್ದಿನಿ. ಹಾಂ, ಎಂಚ ಪುಲ್ದಿನಿ ತೋಜಲ್ಲ ಕೂಡ ರೀಕ್ಯಾಪ್. ಅವು ಅಂಚ ಬರ್ಪುಜು. ಹಾ. ಅಂಚ ಬರ್ಪುಜು. ತುಕ ತುಕ ತುಕ, ಇನಿ ಇನಿ ಪೋನಾಗ ಬುಲ್ಪರಂಡ ಸೀನ್ ಇನಿ ಇಜ್ಜಾತ. ಇಜ್ಜಿ ಬೊಕ್ಕ ಎಂಕ್ ಏತ್ ದಿನ ಬುಲ್ಪು ಪಕ್ಕಡೆ. ಎಲ್ಲಂಜಿ ಗೊತ್ತುಜಿ. ಪ್ರಯೋಜನ ಇಜ್ಜಾತ. ಎಲ್ಲಂಜಿ. ಹಾ, ನಾನು ಹೈದರಾಬಾದ್ ಪೋನಾಗ ಒಂಚೂರು ಬುಲ್ಪಾಟಿ ಕೆಪ್ಪು ಆತಾ. ಪೂರ ವಿಶ್ ಮಲ್ದಿನಕಲೆಗ್ ಮಸ್ತ್ ಮಸ್ತ್ thank you. ಎಂಕಲ್ನ ಬ್ಲೆಸ್ಸಿಂಗ್ಸ್ ಎಂಕಲ್ನ ಮಿತ್ತ್, ಎಂಕಲ್ನ ಫ್ಯಾಮಿಲಿದ ಮಿತ್ತ್ ಇಂಚನೆ ಇಪ್ಪಡ್. ಅಂದೆ ನನಾತ್ ನಮ್ಮ ಬ್ಲಾಗ್ಸ್ ಇಡು ಬರೋಂದು ಪುಲೆ ಆತಾ. ಜೈ, ಹ್ಯಾಪಿ ಜರ್ನಿ ಇಂದ ಪಾಡ್ಲೆ ಗೈಸ್ ಮಾತಾಡ್ಲಾ. ಬಾಯ್ ಬಾಯ್. ಬಾಯ್ ಬಾಯ್. ಹಾ. ಈ ರಾತ್ರಿ ಪ್ರಜ್ಞೆ ಪೋಯಿನ ಬೇಜಾರಡಿತ್ತದ. ಯಾನ ಪ್ರಜ್ಞಾ ಪೋಯಿನ ರಾತ್ರಿ ಬೇಜಾರು ಇತ್ತದ. ಬೇಜಾರು ಇತ್ತಿಜಿ, ಬೇಜಾರು ಅವಳು. ಅದೇ ಅದೇ ಅದೇ, ಜೈ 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 ಜೈ. ಮದ್ಮಲ್ ಬಿದಾಡಿಯರು, ಮದ್ಮೆಯರು ಲಗೇಜ್ ಪತ್ತೊಂಪೋಯರು. ಹಾಂ, ಅದೇ ಎಂಚ ತೆಲ್ಪು ರಜ್ಞಾ, ರಾಜರ್ನ ಡೈಲಾಗ್ ಎಂಚು ರಜ್ಞಾ? ರಜಾ ನಿನ್ನ ನಮ್ಮೇರ್ ತುಲಿ ಗಟ್ಟಿ ಕೊರತೊಂದುಂಡು ಬೇಬೆ ಮುಗ್ತುಲ ತೆಲ್ಪುಗೆ. ಅಯ್ಯೋ ದೇವ, ಕುಡದಾದ ನಾಡು ಅಲ್ಲಿ ದಾದಾದ ಬತ್ತ ನಾಡು ಅಲ್ಲಿ ಪೋರ ಮನಸ್ಸೇ ಇಜ್ಜಿತ್ತು. ಗಲ್ಲಿ ಹೊರ ಬತ್ತ ನಾಡು ಮೂಲ ರೂಮುಡು ಎಂಚ ತಿಕ್ಕೋಯ್ ನೀ? ಬ್ಯಾಗ್ ಬುಡ್ಚದೆ. ಅತ್ತಿ ಅಮ್ಮ ಇರ್ಲ ಮಂದಿರ ಬತ್ತೊಂದು ಬಿದ್ದಾಡ್ನೆ. ಆ ಬೊಡ್ಚಲೆ ಕೊಂಚ ಆಸೆ ಉಂಡು ಕೂಡ ಬ್ಯಾಗ್ ಮೂಲೆ ದೀಪೆ ಬಲ್ಲ ಅವ ಎಂದೀದು ದೀದು ಬಲ್ಲ ಪೋದಿ. ಗೈಸ್, ನಿಕೊಲ್ಲ ಇಂಚೆನೆ ಕಮೆಂಟ್ ಬಾಕ್ಸ್ ಪಾಡ್ಲಿ. ಫಸ್ಟ್ ಮದ್ಮೆ ಅದು ಇಂಚೆನ ನಾನು. ಹೌದಾನೆ ಉದ್ದಾಯಿನ್ ಬ್ಯಾಗ್ ತಿರ್ಗ ತಿರ್ಗ ನಲ್ಲ ಮೂಲಂಜಿ ರೌಂಡ್. ಒಂಜಿ ರೌಂಡ್ ಬಾರ್ದಲ್ಲ. ಒಂಜಿ ರೌಂಡ್ ಬಾರ್ದು ಬಲ್ಲ. ಇಲ್ಲ, ಬಾತ್ರೂಮ್ಗೆ ಟಾಯ್ಲೆಟ್ ಪೂರ ಪೋದ್ ಬಲ್ಲ. ಇಂಬಿತುಲ್ಲ. ಹಾಂ, ಇಂಬೆ ಒಂಜಿ ಮೇ ಅಕ್ಕ ಪೋಂದುಲ್ಲೊಲು ಗಾಲಿ ಪಾಡೊಂದು ತೋಂದಿ. ಹಾಂ. ಬಾರ್ಬುಜಾರ ಈ ಬಾರ್ಬುಜಾನ. ದದ್ದಿ ಬುಡ್ಪತ್ತೇನ ಅಲ್ಲಿ ಕೆಪ್ಪಿ ಇಲ್ಲ ಮಾಮೂಲಿ ಎಲ್ಲಿ ಒಂಚೂರು ಬರ್ತಾರಲ್ಲ ಮಾಮೂಲಿ. ಬಾಯ್ ಬಾಯ್. ಸರಿ, ಬರ್ಪಮ್ಮ. ಬಾಯ್ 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 ತಿಕ್ಕ. ಸಕ್ಕರೆ ಬಿದ್ದಾಡಿಯರು, ಚಿಕ್ಕಿ ಬಿದ್ದಾಡಿಯರು, ಚಿಕ್ಕಿ ಬಿದ್ದಾಡಿಯರು ಎಂಗಲ್ಲ. ಬೊಕ್ಕ ಕಾಲ್ ಮಲ್ಪು ರಾತ್ರಿ ತೆಲ್ಪುದೇ ಬುಡ ಕಾರ್ತಿಕ್. ನಾಲ್ ಬುಡಲಿಗೆ, ನಾಲ್ ಬುಡಲಿಗೆ. ಬಾಯ್ ತೆಲ್ತಂಬೋಡು. ಬಾಯ್ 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 ಬಾಯ್. ಬಾಯ್. ಹಾ, ನಾನು ತೆಲ್ಪೋಯೆ ಕಾರ್ತಿಕ್, ತೆಲ್ಪೋಯೆ. ಬಾಯ್ ಬಾಯ್. ರಡ್ಡ್ ಪಾತೆರ್ಕಂಡ್ಲಿ. ಮಗನೇ, ಏತ್ ಇದ ಮುಟ್ಟ ಬೊರ್ಲುಡು ದಾಂಗದೆ ಪದ್ಮೆ ಮಲ್ತ ಕೊರಿಯೆ ಅಕಲ್ನ ಜೀವನನು ಎಡ್ಡೆ ಆವಡು. ಕೈ ಬಿಡ್ಲಿ. ಸಂಸಾರಡು ಅಕುಲು ಎಡ್ಡೆ ಆವಡು, ಲೋಕುಲ್ ಬಾಲಿಲ್ಲ ಅದು ದೀರ್ಘಾಯುಷು ಅಂತಾರ. ಅದು ಇಡೀ ಸಂಸಾರವನ್ನು ತಾಂಕೊಡು. ಅವೇ ಅಮ್ಮೇರ್ನ ಒಂಜಿ ಆಸೆ. ಆಸೆ ಆಸೆ ಅಲ್ಲ, ಟಾಟಾ ಅಂತಂದಿರ್ಲ. ಪೋರ ಮನಸ್ಸಿಜ್ಜಿ ಒಣ್ಣಾಗ ಮೆಲ್ಲ ಪೋಪುನ್ ಗಾಡಿ. ಅವೇ ಕಾರಣకు ದಾಲ ಜೋಕುಲ್ ಬಾಲಿಗೆ ಹೆಚ್ಚು ಕಮ್ಮಿ ಅಲ್ಲ. ಎಲ್ಲ ಮೂಜಿ ಕಣ್ಣುಲು, ಮೂಜಿ ಜೋಕುಲು ಅಗಲೆ ಯಾಪಲ ಬುಡ್ದು ಬಾಡೆ ಅಕುಲು ಎರನ್ನ ಅಂಚನೆ ಬುಡ್ದು ಬಾಡೆ ಬಲ್ಲಿ. ಭಾರತ್ ಮಾತಾ ಕಿ ಜೈ ಜೈ. ಇತ್ತೆ ನಿಕ್ಲೆಗ್ಯಾನ್ ನಮ್ಮ ಮಲ್ಪುನ ರಾಗಿ ಸರಿ ಪೌಡರ್ಡ್ ನಿಕಲ್ನ ಇಲ್ಲಾಡಿ ಏರಾಂಡಲ B P sugar ನಕುಲು ಇತ್ತೆರಡ ಅಕ್ಲೆಗ್ ಈ ನಮೂನೆದ ಒಂಜಿ ದೋಸೆನ್ ನಿಕುಲು ಮಲ್ತ್ ಕೊರೊಲಿ. ಚೂರು ರಾಗಿದ ಪೌಡರ್ ಅಂಚನೆ ಒಂಚೂರು ತಾರಾಯಿ, ಒಂಚೂರು ನೀರು ಪಾಡ್ದು, ಉಪ್ಪು ಪಾಡಂದೆ ಮಿಕ್ಸ್ ಮಂತುದು ಚಪ್ಪೆ ದೋಸೆನೆ ಮಂತು ಕೊರಲಿ. ನಮ್ಮ ರಾಗಿ ಸರಿತ ಪೌಡರ್ಡ್ ನೆಟ್ ಖಾಲಿ ರಾಗಿ ಉಪ್ಪು ನತ್ತಂದೆ 12 ಬಗೆತ ಐಟಮ್ಸ್ ಉಂಡು ನೆಟ್. ಸೊ ಉಂದೆನ್ ನಿಕ್ಲೆಗ್ ದೋಸೆಲ ಮನ್ಪೊಲಿ. ಅಂಚನೆ ಜೋಕುಲು ರಾಗಿ ಸರಿ ಪರ್ಜೆರನ್ನಾಂಡ ತಾರಾಯಿ ಬೆಲ್ಲ ಪೂರ ಪಾಡ್ದು ಇಂಚ ದೋಸೆಲ ಮಂತು ಕೊರೊಲಿ. ಅಂಚನೆ B P sugar ಇತ್ತಿನಕ್ಲೆಗ್ normal ದೋಸೆಲ ಮಂತು ಕೊರುಂಡ ಅಕುಲು ಜೀವೋಡಂತೆ ಸಪುರ ಪೂರ ಇತ್ತಂಡ ಒಂಚೂರು ಜೀವೋಲ ಎಡ್ಡೆ ಆಪುಂಡು. ಬಟ್ ಚಪ್ಪೆ ತಿನರೆ ಆಪುಜಿ, ಆಂಡ ಹೆಲ್ದಿ ದೋಸೆ ಉಂದು. ಸೊ ನಿಕ್ಲೆಗ್ ಈ ರಾಗಿ ಸರಿತ ಪೌಡರ್ಡ್ 2 in 1 ದೋಸೆಲ ಮಲ್ಪೊಲಿ ಅಂಚನೆ ರಾಗಿ ಸರಿಲ ಮಲ್ಪೊಲಿ ಜೋಕ್ಲೆಗ್ ಸ್ವೀಟ್ ಪಾಡ್ದು ರಾಗಿ ದೋಸೆಲ ಮಲ್ಪೊಲಿ ರಾಗಿ ಸರಿಲ ಮಲ್ಪೊಲಿ ಅಂಚನೆ ಮಾತ ಪ್ರಾಡಕ್ಟ್ಸ್ಲ ಅವೈಲೇಬಲ್ ಉಂಡು ಒಂದು ಪೂರ ಜೋಕುಲ್ನ ಫುಡ್ ಅಂಚನೆ ಒಂದೇನೆ ನಮ್ಮ ಸಾರ್ದು ನಿಕ್ಲೆ ಕೊರ್ಪ ನಿಕುಲು ಕೂಡ ಸಾರೋಡೊಂದಿಜ್ಜಿ ಅಂಚನೆ ಮಾತ ರೀತಿದ ಪೆದ್ಮಿದಿ ಮರ್ದಲ ಅವೈಲೇಬಲ್ ಉಂಡು ಮಸಾಲ ಪೌಡರ್ಲ ಅವೈಲೇಬಲ್ ಉಂಡು ಬೋರ್ಡುಡ ಸ್ಕ್ರೀನ್ ಬರಂದುಪ್ಪುನ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಾಡ್ಬೋದು ಗೈಸ್. ಇತ್ತೆ ಪ್ರಜ್ಞಾನ ಕಡಪುಡ್ರೆ ನಮ್ಮ ಮುಲ್ಕಿಗೆ ಪೋವೊಂದಿಲ್ಲ. ಸೊ ಇತ್ತೆ ಬಸ್ ಬರ್ಪುಂಡು ಹೈದರಾಬಾದ್ ಪೋಯರೆ ಅಂಚ ಅದು ಇನ್ನಿ ಆಕ್ಲೆನ್ ಕಡಪುಡ್ರೆ ನಮ್ಮ ಮುಲ್ ಪೋವೊಂದಿಲ್ಲ. ನಮ್ಮ ಇಡೀ ಟೀಮ್ ಬೈದನ್ ತುಲೆ ಪಿನ್ಯ ಆಂಟಿ ಅಂಚನೆ ಕುಡೊಂಚಿಕಮ್ಮ ಅಮ್ಮ ಮಾತೆರ್ಲ ಬೈದೆರ್ ಮಾಮು ಸೊ ರಾಜೆರ್ ಸೊ ಮಾತೆರ್ಲ ಬತ್ತದಿತ್ತೆ ಅಲ್ಲೇನೊಂಜಿ ಕಡಪುಡ್ದು ಕೊರೊಡು. Happy journey. Happy journey, happy journey. ಪೂರ.